ಪ್ರಥಮ ಫಿಲಂ ಪ್ರೊಡಕ್ಷನ್ ಬ್ಯಾನರ್ ನಡಿಯಲ್ಲಿ ತಯಾರಾದ ವಾದಿರಾಜ್ ಕೆ ಉಪ್ಪೂರು ನಿರ್ದೇಶನ ಮತ್ತು ನಿರ್ಮಾಣದ cinema paper student Tulu cinema December 23ರಂದು ಬೆಂಗಳೂರು, ಕರಾವಳಿ ಸೇರಿದಂತೆ ಮುಂಬೈ, ಗಲ್ಫ್ ರಾಷ್ಟ್ರಗಳಲ್ಲೂ ಬಿಡುಗಡೆಗೊಳ್ಳಲಿದೆ. ಈ ಬಗ್ಗೆ ನಗರದ ಪ್ರೆಸ್ ಕ್ಲಬ್ನಲ್ಲಿ ಸುದ್ದಿಗೋಷ್ಠಿ ನಡೆಸಿ ಮಾತನಾಡಿದ ಚಿತ್ರದ ನಿರ್ದೇಶಕ ವಾದಿರಾಜ್ ಕೆ ಉಪ್ಪೂರು ಅವರು, ಪೇಪರ್ ಸ್ಟೂಡೆಂಟ್ ಎಂಬ ಚಲನಚಿತ್ರವು ಸ್ನೇಹ, ಪರಸ್ಪರ ನಂಬಿಕೆಯನ್ನ ಈ ಚಿತ್ರದಲ್ಲಿ ಕಾಣಬಹುದು. ಹರ್ಷಿತ್ ಶೆಟ್ಟಿ, ಗಗನ್ ಆಳ್ವಾ ಅವರು ಈ ಚಿತ್ರದಲ್ಲಿ ನಾಯಕರಾಗಿ ನಟಿಸಿದ್ದಾರೆ. ಯಶಸ್ವಿನಿ ದೇವಾಡಿಗ, ಸಲೋಮಿ ಡಿಸೋಸಾ, ಡೀನಾ ನಾಯಕಿಯಾಗಿ ನಟಿಸಿದ್ದಾರೆ. ಆಕರ್ಷ್, ನಿರೀಕ್ಷಿತ್, ಸಾಯಿರಾಮ್, ಶಬರಿ, ಶ್ರೀಯಾ, ಸಚಿನ್ ಕುಂಬ್ಳೆ, ಮನ್ವಿ, ಪ್ರಸಾದ್ ಕುಮಾರ್, ರಮ್ಯಾ ಸುಧೀಂದ್ರ ಸೇರಿದಂತೆ 152 ಸದಸ್ಯರು ಅಭಿನಯಿಸಿದ್ದಾರೆ. ಈ ಚಿತ್ರದಲ್ಲಿ 5 ಹಾಡುಗಳಿದ್ದು ಎಲ್ಲವೂ ಸುಂದರವಾಗಿ ಮೂಡಿಬಂದಿದೆ. ಒಟ್ಟಿನಲ್ಲಿ ಸಿನಿಮಾ ಡಿಸೆಂಬರ್ 23ರಂದು ಕರಾವಳಿ ಸೇರಿದಂತೆ ಬೆಂಗಳೂರು, ಮುಂಬೈ, ಗಲ್ಫ್ ರಾಷ್ಟ್ರಗಳಲ್ಲೂ ಕೂಡ ಬಿಡುಗಡೆಗೊಳ್ಳಲಿದೆ ಎಂದು ಹೇಳಿದರು. ಪೇಪರ್ ಸ್ಟೂಡೆಂಟ್ ಪನ್ಪಿನ ಇಂಕ್ಲು ದಾಯಕ್ ದಿತ್ತ ಅವು ಎಂಚ ಬತ್ತನ್ ಪಂಡ ನಮ್ಮ ಎಲ್ಲಪ್ಪನ ಒಂಜಿ ಫೋಲ್ಡ್ ಮಲ್ತದ ಕಟಿಂಗ್ ಮಲ್ಪುನ ಒಂಜಿ ಗೇಮ್ ಗೊಬ್ಬಂತ ಇಂಕ್ಲ ಅವರ್ ಮೂವಿ ರೆಪ್ರೆಸೆಂಟ್ಸ್ this. ದಾದ ಪಂಡ ಸ್ಟೂಡೆಂಟ್ ನಕ್ಲು ರಿಲೇಷನ್ಶಿಪ್ಸ್, ಫ್ರೆಂಡ್ಶಿಪ್, ಸ್ಟೂಡೆಂಟ್ ಲೈಫ್ ಒಂಜಿ ಗೋಲ್ಡನ್ ಲೈಫ್ ಅಂತ ಪಂತಾರೆ. ಸೊ ಆ ಟೈಮ್ ನಮ್ಮ ಫ್ರೆಂಡ್ಶಿಪ್ ಏತ್ ಡೀಪ್ ಉಪ್ಪುಂಡು, ಅವು ಎಂಚ ಡೆವಲಪ್ ಆಪುಂಡು, ಅವು ಎಡ್ಡೆ ಗ್ರೂಪ್ ಆದ್ ಎಡ್ಡೆ ಒಂದೆಟ್ ಕಂಟಿನ್ಯೂ ಆಂಡ it will last for ever ಪಂಡ ಲೈಫ್ ಲಾಂಗ್ ಅಂಚಿನ ಫ್ರೆಂಡ್ಶಿಪ್ ಕಂಟಿನ್ಯೂ ಆಪುಂಡು. ಬಟ್ ಈವನ್ ಒಂಜಿ ಕೈ ಕಟ್ಟಾಂಡಲ ಅವು ಇಡೀ ಗ್ರೂಪ್ ಬೂರ್ದು ಪೋಪುಂಡು ಪನ್ಪಿನ ಒಂಜಿ ಎಲ್ಯ ಸಬ್ಜೆಕ್ಟ್. ಸೊ ಅವೇನ್ ಮಲ್ತಿದೆ ಇದು ಇದೆ ಎಂಕ್ಲ ಒಂಜಿ ಈ ಮೂವಿನ ಕಂಪ್ಲೀಟ್ ಮಲ್ತ. We started in 2020, ಬೊಕ್ಕ ಕೊರೋನಾ ಒಂದು ಬಣ್ಣದಂತೆ ಡಿಲೇ ಆಂಡ್, but now we have completed and it's gone for censor certification approval ಬೈದಿನ. ಸೊ ಅಂಚಾದ ಐತೆ ಡಿಸೆಂಬರ್ 23ನೇ ತಾರೀಕು film all over South Canara, Udupi district, Mumbai, Bangalore, gradually GCC and other part ಓಲು ನಮ್ಮ ತುಳುತಕ್ಕಲು ಅಂಚಿನ ಪ್ಲೇಸಸ್ಗೆ ರಿಲೀಸ್ ಮಲ್ಪುನ ಪ್ಲಾನ್. ಓವರ್ ಆಲ್ ಟೋಟಲ್ ಒಂಜಿ 152 ಜನ ಆರ್ಟಿಸ್ಟ್ ನಕಲು ಪಾರ್ಟಿಸಿಪೇಟ್ ಮಲ್ದ, ಇದರ್ ಡ್ಯಾನ್ಸರ್ಸ್ ಆವಡ್, ಜೋಕುಲ್ ಆವಡ್. ಶೂಟಿಂಗ್ ಹೆಚ್ಚಿನ ಪಾರ್ಟ್ ಸಹ್ಯಾದ್ರಿ ಕಾಲೇಜ್, ಗೋವಿಂದಾಸ್ ಕಾಲೇಜ್ ಸುರತ್ಕಲ್, ಬೊಕ್ಕ ಮುಲ್ಕಿ, ಹೆಜಮಾಡಿ, ಅಗೇನ್ ಸುರತ್ಕಲ್ ಮಧ್ಯ ಈ ಏರಿಯಾಡೆ ಶೂಟ್ ಮಲ್ದ. 26 ದಿನ ಶೂಟ್ ಮಲ್ತಿತ್ತ. ಅಗೇನ್ ಲೀಡ್ ಹೀರೋ ಅದು ರಡ್ಡ್ ಜನ ಉಲ್ಲೇರ್. ಅಕ್ಲೆಗ್ ಬರ್ಯಾಜಿ, one person is in Dubai and another guy is in Bangalore. Story ಮೂವಿದ entire, it's very simple, complications ಇಜ್ಜಿ. There is no ಐನ್ ಸಾಂಗ್ ಉಂಡು ಮೂವಿಡ್. ಶೀನಾ ನಾಡೋಳಿ ಸರ್ ಬರೆತಾರೆ. ಒಂಜಿ ಸಾಂಗ್ ದೀಪ್ತಿ ನಿಕ್ಷಿತ್ ಪಂಡದ ಮಲ್ದೇರು. ಅವೆಲ್ಲ ಮೇರ್ನ ಶೀನಾ ನಾಡೋಳಿ ಸರ್ನ ಮಾರ್ಗದರ್ಶನ ಮಲ್ದೇರು. Story revolves around two three groups. ನಮ್ಮ ಕಾಲೇಜ್ ಉಪ್ಪನಗ ಒಂಜಿ ಕಾಲೇಜ್ ಒಂಜಿ ಟೀಮ್ ಉಪ್ಪುಂಡು, we give them villainist shade. ಬಕ್ಕೊಂಜಿ group classical dance the ಒಂಜಿ ಟೀಮ್ ಪೊನ್ನುಲ್ನ. ಅನದರ್ ಟೀಮ್ ಒಂಜಿ ಹೀರೋನ ಟೀಮ್ ಪಂಡದು. ಐಟ್ they not so proficient in their art, but they want to do. ಅಗ್ಲಿಗ್ dance ಮಾಡ್ಬೋದು, ವಿನ್ ಆವಡು. ಸೊ ಈ ಕಾಂಪಿಟೇಷನ್ the ಉಲೈಡ್ ಒಂಜಿ ವರ್ಷದ story which revolves around dance competition. ಐಟ್ ದಾದ ಆಪುಂಡು, ಟೀಮ್ the ಉಲೈಡೆ ಸ್ಪ್ಲಿಟ್ ಆಪಿನ jealousy and the fun part. ಈ ಸಂದರ್ಭ ಸುದ್ದಿಗೋಷ್ಠಿಯಲ್ಲಿ ರಂಗಕರ್ಮಿ ವಿಜಯ್ ಪಾಲ್, ಲಕ್ಷ್ಮೀಶ, ವೈದೇಹಿ, ಸೀನಾ ನಡೋಳಿ ಸೇರಿದಂತೆ ಮತ್ತಿತರರು ಉಪಸ್ಥಿತರಿದ್ದರು. ಶರಸಾಲಿಯನ್, ವಿ ನ್ಯೂಸ್, ಮಂಗಳೂರು.